ಕಲ್ಲು ದೆರ್ಪರದಿರು ಜಾರಿಗೆ ಆಂಟಿ ಯಾನೊಂದು ಕ್ವಶನ್ಗೆ ನೀರು ಆನ್ಸರ್ ಮಾಡೋಣ ಆಂಟಿ ಎನ್ನ ಕೂಡ ಒಂದು ಕ್ವಶನ್ ಮನೀಶ್ ಎರಡು ಒಂದು ಕ್ವಶನ್ಗೆ ಏನ್ಗ ಮಾಮ ಒಂದು ಕ್ವಶನ್ಗೆ ನೀರು ಆನ್ಸರ್ ನೋಡು ರೇಖ್ ಆಂಟಿ ಯಾನೊಂದು ಕ್ವಶನ್ಗೆ ನೀರು ಆನ್ಸರ್ ನೋಡು ಓಕೆ ಕ್ವಶನ್ ಎಂಜ വേണ്ട ಸ್ಪೆಷಲ್ ಟ್ಯಾಲೆಂಟೆಡ್ ಪರ್ಸನ್ ಎಂಬೆ ಬರೋಳು ಬಂದು ವಿನಂತಿ ಟಿಕೆಟ್ ತೆತ್ತು ಸಾಕಾರ ಅನ್ಬೇಡ ಎಂಕ್ಲ ಪೂರ ಗೈಸ್ ನಿಂಗೆ ಹುಷಾರಿದ್ದೆ ನಮ್ಮ ಮೋನೆ ತಿಂತೀನಿ ಅಲ್ಲೇ ಬಾಂಗುಡೆ ಉಣೋಡು ರೆಡಿ ಸಜ್ಜಿಗೆ ಬಜಿ dancing in your halo. ಏ ಗೈಸ್ ಎಂಕ್ಲು ಮಸ್ತ್ ಸಮಯದ ಬಗ್ಗೆ ಒಂಜಿ ವ್ಲಾಗ್ ಮಂತಂದಿಲ್ಲ ಚೂರು ಟೈಮ್ ತಿಕ್ಕೊಂತಿಜ್ಜಿ ಸೊ ಅದಕ್ಕೋಸ್ಕರ ವ್ಲಾಗ್ ಅಂತ ಉಂತದಿತ್ತ ಎಂಗ್ಲನ ಫ್ಯಾಮಿಲಿದು ಒಂಜಿ ಫಂಕ್ಷನ್ ಇತ್ತು ಕುಟುಂಬದೆಲ್ಲ ಅಂಚ ಮಾತೆಲ್ಲ ಮುಲ್ಪ ಒಟ್ಟು ಸೇರಿದ ಅಂಚ ಮುಲ್ಪದೊಂಜಿ ಒಂಡಲ್ಲ ಒಂಜಿ ವೀಡಿಯೋ ಮನ್ಪುಗ ಬಂದು ಮಂದಿತ್ತು ಕೊಡ ಕೋಲ ಪೂರ ಇತ್ತು ಆಯ್ತು ವೀಡಿಯೋ ಪೂರ ದೆಪ್ಪರ ಆಯ್ಜಿ ಅಂಚದಿಪ್ಪನಾಗ ಇನಿ ಆಪುನ ಕೆಲವೊಂಜಿ ಇಲ್ಲಿಯ ಫನ್ನಿ ಮೂಮೆಂಟ್ಸ್ ಪೂರ ಎಂಕ್ಲು ವ್ಲಾಗ್ ಮಂತಂದಿಲ್ಲ ತೂಲೆ ಇಷ್ಟ ಅಂತ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಎಂಗ್ಲೆ ನಮ್ಮಲು ರೇಖಾ ಆಂಟಿ ಕಲ್ಲು ದೆರ್ಪರದಿರು ಜಾರಿಗೆ ಇತಾರಿ ಎಂಚ ಇತಾರೆ ಪುದೆಪ್ಪೇರು ತೂಕ ರಾಜನ್ನೇ ಬತ್ತೇರು ದೆಕ್ಕೊಂದಿಲ್ಲೇರು ಎಂಕ್ಲೆನ ಬೊಂಬೈದ ಆಂಟಿ ವೈದ್ಯರು ಹಾಯ್ ಮಂತ್ಲೆ ಪೂರ ಕೋಲದ ಅಮಲುಡುಲ್ಲೇರು ಬೊಟ್ಟು ಇನ್ನೆಂಜ ಟೆಂಬರ್ ಕೂಡ ಕೋಲತ కొంచెం ಪೂರ ಜೈದಿರು ಏರಿಯಾ ಏನೇನು ನಿಕ್ಲೆಗ ಎಂಗ್ಲನ ವ್ಲಾಗರ್ಗೆ ಹುಷಾರಿದ್ದೇನೆ ಹಲೋ ಇದು ನಾಳೆ ಮನ್ಪ ನಂಚಿತ್ತಿನ ವಿಡಿಯೋ ಏನಿತ್ತ ಫ್ರೆಂಡ್ ಹತ್ತು ವಾಯ್ಸ್ ಕೇನಾರ ನೀನೆ ಪಾತಿರ್ದಿ ಮೋಕ್ಷ ಹಲೋ ಈ ಫೇಮಸ್ ಅಪ್ಪ ಎಂಗ್ಲು ಪೂರ ಹೌಸ್ ಗೊಬ್ಬರ ರೆಡಿ ಆತ ಎಂಗ್ಲನ ಆಂಟಿಗೊಂದು ಕ್ವಶನ್ಗೆ ಯಾರು ದಾದ ಆನ್ಸರ್ ಕೊರ್ಪೆಡ್ತಕ್ಕ ಆಂಟಿ ಯಾನೊಂದು ಕ್ವಶನ್ಗೆ ನೀರು ಆನ್ಸರ್ ಮಾಡೋಣ ಓಕೆನಾ ಒಂಜಿ ನಾಲ್ ಗುಡಿಸಲು ಇಪ್ಪುಂಡು ಒಂಜಿ ರಡ್ಡು ಮೂಜಿ ನಾಲ್ ಗುಡಿಸಲು ಬೊಡ್ಚಿ ಮೂಜಿಪ್ಪಾಡು ಮೂಜಿ ಗುಡಿಸಲು ಫಸ್ಟ್ ಗುಡಿಸಲಿಗೆ ಸೂಬೂರ್ದು ಇಪ್ಪುಂಡು ಸೂಬೂರ್ದು ಕಂಚದುಂಡು ರಡ್ನೆತ ಗುಡಿಸಲು ಸೂಪತ್ತೊಂದುಂಡು ಅವು ಪತ್ತಿ ಪಕ್ಕ ಮೂಜಿನೆತ ಗುಡಿಸಲ್ಗೆ ಸೂಪತ್ತುಂಡು ಓಕೆನಾ ಆತವ್ರ ತನಕ ಆಂಬುಲೆನ್ಸ್ ರಪ್ಪ ಬರ್ತದೆ ಫಸ್ಟ್ ಹೋಯ್ಕ್ ನೀರ್ ಪಾಡು ಕರೆಕ್ಟ್ ಕರೆಕ್ಟ್ अरे और को लोग यानी तो पन प्लान खाली प्लस मन पू लास्ट डांसर पन 300 प्लस 300 it 600 प्लस 200 600 प्लस 800 हां प्लस 200 ಒಂದ್ಸಾರ
ಪ್ಲಸ್ 50 ಸಾರತೈವ ಪ್ಲಸ್ 40 ಸಾರತ ಪ್ಲಸ್ 10 ಸಾರತನೂದು ವಾಹ್ ಕರೆಕ್ಟ್ ಇಲ್ಲ ಮೀ ಅದು ಆನ್ಸರ್ ಉಂಡತ 2,000 ಅಂತ ಬಂತು ಆ ಕಾಸು ವಿಷಯ ಅಂತ ಸೀದಾ ಪೀರ ಹೋಗಿ ಅದು ಬೇಗ ಅವನು ಟೊಮೆಟೊ ಮುರ್ರೆ ಅಲ್ಲ ಚಾಲು 2 ಕ್ವೆಶ್ಚನ್ ಕೇಂದ್ರ ತವ ನಿಮ್ಮಡೆ ನೋಡಿ ಅವಳ ಕೊಡು ಏಯ್ ನಮಸ್ಕಾರ ನಮಸ್ಕಾರ ಆಯ್ವನ್ ಒಂದು ಮೋಲ್ಡೊಂದು ನಮ್ಮ ಲಚ್ಚು ಅಕ್ಕಡೊಂದು ಕ್ವಶನ್ ಗೆನ್ಗ ಲಚ್ಚು ಒಂದು ಕ್ವಶನ್ ಗೆನ್ ಕರೆಕ್ಟ್ ಆನ್ಸರ್ ಬನ ನಮ್ಮ ಇಡೀ ವರ್ಲ್ಡ್ ಏತ್ ಟಾಯ್ಲೆಟ್ ಉಂಟು ಕರೆಕ್ಟ್ ಆನ್ಸರ್ ಬನ್ನೋಡು ಅವು ಎಂಜನ ಅಂಚತ್ತು ಲೆಕ್ಕ ಅವು ಅಂಚತ್ತು ಎಂಜನ ಬೇತೆ ಡಿಫ್ರೆಂಟ್ ಅದು ಇಪ್ಪುಂಡು ಆನ್ಸರ್ ಮಾತ್ರ ರಡ್ ರೇರ್ ಕಾರ್ಡ್ ಇಲ್ಲಿ ಎಂಜಗೆ ಜನ್ಸ್ ಇಲ್ಲ ಲೇಡೀಸ್ ಇಲ್ಲ ಯಾನಂಜಿಗೇನು ಕೊಡಂಜಿ ನಿಮ್ಮಡೆಗೇನು ಬಿಡದೆಪ್ಪು ಆಂಟಿ ಎನ್ನ ಕುಡೊಂಜಿ ಕ್ವಶನ್ ಎನ್ನ ಕುಡೊಂಜಿ ಕ್ವಶನ್ ಗೊತ್ತಿದ್ದು ನಕ್ಲೆ ಪನೊಲಿ ಇಡೀ ವರ್ಲ್ಡ್ ಏತ್ ಟಾಯ್ಲೆಟ್ ಉಂಡು ಇಡೀ ವರ್ಲ್ಡ್ ಏತ್ ಟಾಯ್ಲೆಟ್ ಇಪ್ಪು ಊಬೂರ ಇಲ್ಲದ ಅಂಚತ್ತು ಇಲ್ಲದತ್ತು ಇಡೀ ಉಂದೆಟ್ಟು ದೇಶ ವರ್ಲ್ಡ್ ಆ ರಾಜಕೀಯ ಸೀದಾ ರಡ್ಡಿ ಎಂಚ ಊಬೂರ ಇಜ್ಜಿ ಬನೋಡ ಅವತ್ತು ರಡ್ಡೆ ಜನ್ಸ್ ಇಲ್ಲ ಲೇಡೀಸ್ ಇಲ್ಲ ಇಜ್ಜಿ ಅವು ಆಕ್ಲೆ ಒಯ್ಕ್ಲ ಬೋಲಿ ರಡ್ಡೆ ಇಟ್ಟು ನಮ್ಮ ಒಂದು ಮನುಷ್ಯರು ಒಂದು ಕ್ವಶನ್ ಗೆನ್ಗ ಮೂಜಿ ಅವು ಅಂಚತ್ತವು ಮೂಜಿ ಗುಡಿಸಲು ಇಪ್ಪುಂಡು ಗುಡಿಸಲು ಬಂಡ ಗೊತ್ತಣ್ಣ ಮುಲಿತ ಇಲ್ಲು ಓಕೆನಾ ಫಸ್ಟ್ ದೈಕ್ ಫುಲ್ ಸೂಪ್ ಹೊತ್ತು ತಿಪ್ಪುಂಡು ಬರಿ ಇಟ್ಟೆ ಫಸ್ಟ್ ದೈಕ್ ಫುಲ್ ಸೂಪ್ ಹೊತ್ತು ತಿಪ್ಪುಂಡು ಸೆಕೆಂಡ್ ದೈಕ್ ಸೂಪ್ ಹೊತ್ತೊಂದುಂಡು ನೆಕ್ಸ್ಟ್ ದ ಪೊತ್ತ ರ್ಯಾಪ್ ಉಂಡು ಹತ್ತೋಡ್ತಾನ ದಾಲೇಜ್ ಆಂಬುಲೆನ್ಸ್ ರಪ್ಪ ಬರ್ಬಿಟ್ಟು ಒಯ್ಕ್ ಫಸ್ಟ್ ನೀರು ಮಾಡು ಈ ಕಡೆ ಇತ್ತಾನ ನಿಕ್ಕವಲ್ಲ ನಿಕ್ಕೊಂಜಿ ಕ್ವಶನ್ಗೆ ಒಂಜಿ ದಂಡ ಇಜ್ಜಂದಿನ ಗೂವೆಲ್ ಇಪ್ಪುಂಡು ದಂಡ ಇಜ್ಜಂದಿನ ಗೂವೆಲ್ ಒಂಜಿ ಇಪ್ಪುಂಡು ಓಕೆನಾ ಆ ದಂಡ ಇಜ್ಜಂದಿನ ಗೂವೆಲ್ ದಲ್ಪ ಒಂಜಿ ದಂಡ ಇಜ್ಜಂದಿನ ಗೂವೆಲ್ ಇಪ್ಪುಂಡು ಆ ಗೂವೆಲ್ ದಲ್ಪ ಒಂಜಿ ಪೂಂಜೆ ಪಾರ್ ಬರ್ಪುಂಡು ಪಾರ್ ಬತ್ತದು ಈ ದಂಡೆಡ್ದ ಆ ದಂಡೆಗೆ ಲಾಗಿಂಡು ಓಕೆನಾ ಲಾಗಿನಾಗನೆ ತೆತ್ತಿ ದೀಪುಂಡು ಅವು ದಂಡೆದ ಆಮೆಗೆ ಬೂರ್ರ ಗೂವೆಲ್ದ ಉಲಾಯ್ ಬೂರ್ನ ಎಂಚ ಐಕ್ ದಂಡೆಜ್ಜಿ ಒಂದು ಲೆವೆಲ್ ಒಂಜ ನೆಲ ಟಿಪ್ಪುಂಡತ್ತು ಐತ ಉಲಾಯ್ ಬೂರ್ನ ಬಂದು ಸರಿ ಯಾನು ಪೂಂಜೆ ಎಂದು ಬಂತ ಮಾಮ ಒಂಜಿ ಕ್ವಶನ್ಗೆ ಆನ್ಸರ್ ನೋಡು ಒಂಜಿ ದಂಡೆಜ್ಜಂದಿನ ಗೂವೆಲ್ ಇಪ್ಪುಂಡು ದಂಡೆಜ್ಜೈಕ್ ಅತೋರ್ ತನಕ ಸ್ಪೀಡ್ ಒಂಜಿ ಪೂಂಜೆ ಪಾರ್ ಬತ್ತದ ಲಾಗಿಂಡು ಲಾಗಿನಾಗನೆ ತೆತ್ತಿ ದೀಪುಂಡವು ತೆತ್ತಿ ಗುವೆಲ್ದ ಉಲಾಯ್ ಬೂರ್ಂದ ಅಲ್ಪ ದಂಡ ಇಜ್ಜಂದ ಅಡೆ ಬೂರ್ಂದ ಓಡೆ ಬೂರ್ಂಡು
ಸರಿ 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 ನಾನು ಈಡ ಬರ್ಚಿ ಇತ್ತ ರೇಖಾಂಟಿ ಒಂದು ಕ್ವಶನ್ಗೆ ರೇಖಾಂಟಿ ಯಾನೊಂದು ಕ್ವಶನ್ಗೆ ಇರ ಆನ್ಸರ್ ನೋಡು ಓಕೆನಾ ಒಂಜಿ ದಂಡೆಜ್ಜಿ ಅಂದಿನ ಗೂವೆಲ್ ಇಪ್ಪುಂಡು ಆಯ್ಕೆ ದಂಡೆಜ್ಜಿ ಹತ್ತೋಡ್ತಾನೆ ಒಂಜಿ ಪೂಂಜ ರಾಪ ಬರ್ಪುಂಡು ಲಾಗಿಂಡು ಈ ದಂಡೆಡ್ದ ಆಮೆಕ್ ಲಾಗಿಂಡು ಲಾಗಿನಾಗನೆ ತೆತ್ತಿ ದೀಪುಂಡು ಅವು ತೆತ್ತಿ ಗುವೆಲ್ದ ಉಲೈ ಬೂರ್ನ ಅತ್ತ ದಂಡೆದಲ್ಪ ಅಂಚಿ ಬೂರ್ನ ಆ ಮೇರ್ ಬಾನಾಡುವರ ಇರುವನ್ಲಿ ಎಂಚ ಅಂಚಿ ಊರ್ನ ಎಂಚ ಎಂಚ ಅವು ಕುಡರವನ್ನ ಯಾನ್ ಕೆಟ್ಟ ನಂದು ಅತ್ತತ್ತು ಅವು ಇಂದೇ ಒಂಜಿ ದಂಡೆಜ್ಜ ಅಂದಿನ ಗುವೇಲು ಓಕೆನಾ ಒಂದ್ ಸಿ ಬೇರ್ ಬಂದಿರು ಕರೆಕ್ಟ್ ಕರೆಕ್ಟ್ ಪೂಂಜೆ ತೆತ್ತಿದೀಪು ಒಂಜಿ ಕಂಡೋಡ ಒಂಜಿ ಗಂಡೋಡ ಗಂಡೋಡ ಕಾಲಿ ಕಂಡೋಡು ಅವನ್ ಸುರು ಫಸ್ಟ್ ಹೊಡ್ಕೊಂಡು ಒಂಜಿ ಕಂಡೋಡು ಬಂಡ ಒಂಜಿ ಒಂಜಿ ಅನ್ಕೊಂಡು ಇದನ್ನ ಬಾರಿ ಬರ್ಲಿಲ್ಲ ಮೋಲ್ ಬರ್ಲು ಮೋಲ್ನಾಥ್ ಬರ್ಲು ಏರ್ಲಜ್ಜಿ ಕುಡೊಂಜಿ ಕ್ವಶನ್ ಗಾಂಧೀಜಿ ಮೀನಾಗ ಒಂದು ಕೈ ಚಂಡಿ ಆಪುಜಿ ದಾಗಿ ಅಲ್ಲ ಒಂಜಾಂಡಲ ಕುಕ್ಕುತ್ತಾ ಬೂರ್ನು ಒಂದು ಗಾಂಧೀಜಿ ಮೀನಾಗ ಒಂದು ಕೈ ಚಂಡಿ ಆಪುಜಿ ದಯಮಾಡ ಒಂದು ಎನ್ನ ಕೈ ಯಾನ್ ಮೀನಾಗ ಮಾತ್ರ ಚಂಡಿ ಆಪುಜಿ ಒಂದಿತ್ತ ಕುಡೊಂದು ಕ್ವಶನ್ ಉಂಟು ಗೂಗಲ್ ಜಿಜ್ಜಿ ಹೆಂಗೆ ನೆನ್ಪಾನಾಗ ಏನ್ ಬತ್ ಬಂತು ಕ್ವಶನ್ ಎಂಜ ಬಂಡ ಇತ್ತ ಒಂಜಿ ಸೀರ ನುಂಗಾರೆ 10 ನಿಮಿಷ ಬೋಡು ಅಯ್ಯೋ ಒಂಜಿ ಐನು ಸೀರ ನುಂಗಾರೆ 8 ನಿಮಿಷ ಬೋಡು ಆರೆಂಜ್ ಹೌದು ಒಂಜಿ ಸೀರೆ 10 ನಿಮಿಷ ಅರೆಗೆ 5 ನಿಮಿಷ ಅರ್ಧ 5 ನಿಮಿಷ 5 ನಿಮಿಷ ಬಂತೆ ಒಂದೇನು ಬೇತೆರಡೆಗೆ ಇಪ್ಪಾಡು ಕುಡೊಂಜಿ ಕೋರಿ ಫಸ್ಟ್ ತೆತ್ತಿ ಫಸ್ಟ್ ಇಜ್ಜಿ ಸಾಧ್ಯ ಉಂಡು ಯಾವನೋಡ ಎಂಗ್ಲು ಒಯ್ನ್ ಫಸ್ಟ್ ಆರ್ಡರ್ ಗೊರ್ಪ ಅವು ಫಸ್ಟ್ ತೆತ್ತಿನ ಆರ್ಡರ್ ಗೊರ್ರ ತೆತ್ತಿ ಫಸ್ಟ್ ಬರ್ಬುಂಡು ವಿಷಯ ಅಂದು ಪನ್ನಗ ಪತ್ತನ್ಗೆ ಸ್ಪೆಷಲ್ ಟ್ಯಾಲೆಂಟೆಡ್ ಪರ್ಸನ್ ಎಂಬೆ ಈತ್ ಕ್ಯೂಬ್ ಉಂಟು ತೈಪ ಒಂದು ಪೂರ ಈತ್ ಕ್ಯೂಬ್ ಉಂಟು ಫುಲ್ ಮಿಕ್ಸ್ ಮಂತದ್ದು ಆಡ ಕೊರ್ದ ಒಂಜಿ ನಿಮಿಷದ ಫುಲ್ ಕರೆಕ್ಟ್ ಅಂತ ಕೊರ್ಪೆಂಬೆ ಮಿಕ್ಸ್ ಅಂತ ಇಂಚ ಮಿಕ್ಸ್ ಮಂತೆ ಕುಲ್ಲು ಇತ್ತಂಬೆ ಎಂಚ ಮನ್ಪೆನ್ ತೂಕ ಇದು ತಿರ್ಗನಾಗ ಒಂಜಿ ಪೀಸ್ ತಿರುಗುದು ಇದೆ ತಿರ್ಗನಾಗ ಒಂಜಿ ಪೀಸ್ ತಿರುಗುದು ನಂಚೊಂದ ಒಂಜಿ ಇದೆ ಇಂಚ ಒಂಜಿ ಪೀಸ್ ಇದೆ ಅವೆಂಚ ತಿರ್ಗುನು ಇಂಚ ತಿರ್ಗುನು ತಿರ್ಗನಾಗ ಒಂಜಿ ಪೀಸ್ ತಿರುಗುದು ಒಂದಿತ್ತ ಇಂಚ ತಿರ್ಗುಂಡ ಯಾನ್ ಪೊಕ್ಕಡೆ ತಿರ್ಗೋನ್ ಮಾರ ಒಂದೇನು ಇಂಚನ್ ತಿರ್ಗ ಸಾಲ್ವ್ ಹಾಪುಜೆವು
ಓಕೆ ಓಕೆ ಆನ ಅವೊಂದು ದಾದನ ತಿರ್ಗನ ಮಿಸ್ಟೇಕ್ ಆಗ್ತದೆ ಏರ ಎಂಬೆ ತಿರ್ಗದೀನಿ ಒಂದು ದೌಗೋರು ಬೇಗ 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 ಒಂದು ಇಪ್ಪಾಡು ಆಯ್ತಾ ಒಂದು ಬಾಲ್ಸಾ ನೆಕ್ಕಿನ ಬುದರ್ ಬಬಲ್ ಕ್ಯೂಬ್ ಹ್ಞೂ ಫಿನಿಶ್ ಮಂತ್ ಮಾತಾರ್ಲ ಚಂದ ಮಾಮು ಬರೋಳು ಬಂದು ವಿನಂತಿ ಟಿಕೆಟ್ ತೆತ್ತು ಸಾಕಾರ ಅನ್ಬೇಡ ಎಂಕ್ಲ ಪೂರ ಇನಿ ಮಾತ್ರ ಎಲ್ಲ ಪವನ್ಗೆ ಎತ್ತು ಬರ್ಪುಂಡು ಮೊಬೈಲ್ ದುನ್ನಂಡು ಕೂಲಿದಿಲ್ಲ ಹೊಡು ಈ ಒಂದು ಗೈಸ್ ಹಿಂಗೆ ಹುಷಾರಿದ್ದೆ ನಮ್ಮ ಓನರ್ ತಿಂತೀನಿ ಮತ್ತೆ ಅಕ್ಕಲು ಔಜಿ ಗೊಬ್ಬರಿಗೆ ವೀಡಿಯೋ ಮಲ್ತು ತೋಜಾವೆ ಮಾತ ರೆಡಿ ಮಲ್ ತಂದಿಲ್ಲೇರು ಔಜಿ ಗೇಮ್ಸ್ಗೆ ಟಿಕೆಟ್ ದೇತೊಂದಿಲ್ಲೇರು ತೂಕ ದಾದಾಪು ಬಂದು ಈ ಕಾಲ್ ಕಿಲ ತಾಯಿ ಮಾರ್ರೆ ದಾದಾ ದಾದಾ ನಿಂಗೆ ಬೇಲೆಜ್ಜ ಔಜಿ ಓದಿದಪ್ಪ ಒಂಡ್ರೆ ಬರಬೇಕು ಅಲ್ಲೇ ಬಾಂಗುಡೆ ನೋಡು ಬಾಂಗುಡೆ ಪೀಸ್ ಅಲ್ಲ ಲಕ್ಕಿ ಪರ್ಸನ್ ಬರ್ತಿರಲ್ಲ ಹನುಮಾನ್ ಬತ್ತೇರು ಹನುಮಾನಿಗೆ ಎತ್ತು ಯಾರನ್ನ ಗಣಪತಿ ಈ ಟಿಕೆಟ್ ಕೊರ್ನಾಡು ಗೊಬ್ಬರ ಹಾ ಬರ್ಪುಂಡು ಆಪುಂಡು ಮತ್ತೆ ರೆಡಿ ಆಗ್ತಿರ ಗೊಬ್ಬರ ನೆಕ್ಸ್ಟ್ ನಂಬರ್ ರೆಡ್ ಬೊಕ್ಕ ಒಂಜಿ 21 21 21 ನೆಕ್ಸ್ಟ್ ನಂಬರ್ ಶೇ ದಾದ ಬೋನನ್ನ ಒಂಜಿತ್ತು ಕೊನೆ ಇರಾದು ತುಗ ತುಗ ಇಂಚಿ ಪರ್ಲು ದೊಜ್ಜೆ ಓಯ್ ಮೂತಲಗೆ ಕೌಶಲ್ ಏ ಮಿಸೆ ಮಾಮ ಪರ್ ನಿಕ್ಕಿತು ಈಗ ಮೀಸ ಮಿಸೆ ಮಾಮ ಮಿಸೆ ಗಡ್ಡ ಮೂಲ್ ತುಗ ಇಂಚಿ ಅಮ್ಮ ಗೊತ್ತೇಂಚಿ ಆಂಟಿ ಗೊತ್ತೇಂಚಿ ಏನು ಮಿತ್ತಂತು ಅಂತಂತು ಅಂತಂತು ನೆಕ್ಸ್ಟ್ ನಂಬರ್ ಉಲ್ಟಾ ಪಲ್ಟಾ 69 69 ನೆಕ್ಸ್ಟ್ ನಂಬರ್ 7 ಬೊಕ್ಕ ಮೂಜಿ 70 ಮೂಜಿ 73 73 ನೆಕ್ಸ್ಟ್ ನಂಬರ್ తెలుపు ಒಂಜಿ ಬೊಕ್ಕ ಮೂಜಿ 13 30 ಕೌಶಿಕ್ తెలుపు ಕೌಶಲ್ తెలుపు ಆಯ್ತಾ ನೆಕ್ಸ್ಟ್ ನಂಬರ್ ಒಂಜಿ ಬೊಕ್ಕ 7 17 70 ಇಂಗ್ಲೆಂಡ್ ಮೇನ್ ಬತ್ತೀನಿ ಬಂಡ ಎಮ್ಮೆನೆ ಗೆಡ್ಡ ಕಾಸು ತಿಕ್ಕಂಡು ಲಾಗ್ಡ್ ಬಂತ ಸಮಾಧಾನ ಮಾತಾರಲ್ಲ ಸಮಾಧಾನ ಮೂಲು ಸೈಲೆಂಟ್ ಸಮಾಧಾನ ಮೂಲು ರಾಜನ ಗೇತ್ ಟಿಕೆಟ್ 10 ರಾಜನನ್ನ ಬುದಾಡು ಒಂಜಿ 10 ಟಿಕೆಟ್ಗೆ ಚೂಲನಗ ಒಂಜಿ ಆಜಿ ದೆಪ್ಪಲೆ ಬರ್ಪುಂಡು ಈಗ ಅದೇ ಈಗ ಗಾಯ್ಸ್ ನಾನು ಜಪ್ಪು ಐಟ್ ಎಡ್ಡ ಕಾಸು ಅಂತೀನಿ ಒಂದು ಡೆಬ್ಬಿ
ಮೇರಾ ಮಜಲ್ದೆ ಎಡ್ಡ ಕಾಸು ಬಂತೆ ನೆಕ್ಸ್ಟ್ ಎಂಬಿ ಆಮೇಲೆ ಎಡ್ಡ ಕಾಸು ಬಂತೆ ಪಿರಮಿಡ್ ಗೊಬ್ಬು ಗೊಬ್ಬು ಗೊಬ್ಬುದು ಬಾಯ್ ಗುಡ್ ನೈಟ್ ಬಿಜೆಪಿ ಎಲ್ಲ ಮೊಬೈಲ್ ಬಂದಿದ್ದೆ ಮರೆ ಮಗನ ಸಜ್ಜಿಗೆ ಬಜ್ಜಿ ಕಾಮಿಡಿ ಲಕ್ಕಿ ಬಿಟ್ಟಿಗೆ ಆಟ